Hello guys, welcome back to my YouTube channel. ಇನಿತ್ತ ವಿಶೇಷ ದಾದ ಪಂಡ ಕಜವ್ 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 ದಾಯಿ ಪಂಡ ಎಂಕ್ಲ ಮೂಲೆ ಪಂಚಾಯ್ತಿ ಕಜವ್ ಕನವರ ಬರೊಂದಿಲ್ಲೇರವ ಫುಲ್ ಇನಿ ಗೊತ್ತಾಯ್ನ ಎಂಕ್ಲೆ ಕೋಡೆ ಗೊತ್ತಾಯ್ನ ನೈಟ್ ಆಗ್ಲೇ ಪಂದಿತೆ ನಮಿದ ಕನಗ್ಲೆ ಅಲ್ಲಿ ನೆನಪಿಜಾಂಡ್ ಅಗ್ಲೆಗ್. ಸೊ ಅಂಚ ಪ್ರಿಪರೇಷನ್ ಅವೊಂದುಂಡು ತುಲೆ ನಮ್ಮಲ ಪೂರ ರೆಡಿ ಮಂದೊಂದುಲ್ಲೇರಿ. ದಾದ ಪೂರ ಪ್ರಿಪರೇಷನ್ ಅಂತೂ ಕೈತೆ ಬಲೆ. ಏರಾಂಡ ಏನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದಿತ್ತುಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ನಮ್ಮ ಇನ್ನಿತ ವೀಡಿಯೋ ನಮ್ಮ ಶುರು ಮಲ್ಕೊಯ್ತೆ. ತುಲೆ ಆ್ಯಕ್ಚುಲಿ ನಮ್ಮ ತಿಂಜ ಒಂದುಲ್ಲೆ ತುಲೆ ಮೂಲು ಎಂಚ ಪ್ರಿಪರೇಷನ್ ಆತನ ತೂಕ ತುಲೆ ಮುಗ್ಲ ತುಲೆ ಇತ್ತೆ ತಿಂಜ ಒಂದುಲ್ಲೇರು ಪೂರ. ಹೋಯ್ತು ಮೆಸೇಜ್ ಮಾಡ್ತಿದ್ದಾರ. ಅದೇ ಬಾರಿ ಸೊ ಕಜಾವನ್ನ ಪ್ಯಾಕ್ ಮಾಡಿ ತಿಂಜ ಒಂದುಲ್ಲೇರು. ಎಂಕ್ಲೇನೋ ಫುಲ್ ತಮೇಲ್ ತಿಂಡು. ನಾನು ನಮ್ಮ ಗಾಡಿ ಬತ್ನೇರ್ ತುಕ್ಕ ತಿಕ್ಕುಕಾವ ಎಂಚ ಸೌಂಡ್ ಪಾಲ್ತಾ ಇರ್ಪುಂಡು ಬುಕ್ಕ ಎಂಚ ಇಪ್ಪುಂಡು ತುಕ್ಕ. ಎಂಕ್ಲನ್ ಚೀತ್ ನೆಡಲ ಬತ್ತಿಜ್ಜಿ ಗಾಡಿ. ಸೊ ಅಂಚ ಒಂಚೂರು ಈವರು ಈ ತಿಂಗಲ್ ಬಾರಿ ಖುಷಿಟ್ ಉಲ್ಲ. ನಾನೊಂದು ಸಿಂಗಲ್ ಕಜಾವ್ ಇಪ್ಪುಂಡ ಗೊತ್ತುಜಿ, ಬಟ್ ಇತ್ತೆ ಇಪ್ಪುನೇನು ಕೊರ್ಕ. ಇನಿ ಕಜಾವ್ ತಗ್ಲಿ ಬರ್ಪುನದ ಎನ್ನ ಅಂಗಿಲ ತುಲೆ ಪಂಚಾಯ್ತಿ ತಗ್ಲೆ ನಾವೆ ಏನ ಚಿಕ್ಕಿನ ಹೊಳಪು ಸೇಮ್ ಒಂಜಿ ದಿನಕ್ಕೊಂಜಿ ಈ ದಿನಕ್ಕೆ ನಿಂದ ಅಂಗಿ ಪಾಡ್ತದ ಒಂಜಿ ಏತ್ ಸಿಂಕ್ ಆಪುಂಡತ. ಇತ್ತೆ ಅಮ್ಮಡಕ್ಕೆ ಏನ್ಕೋ ಎಂಚ ಆವೊಂದುಂಡು ಒಂದು. ಖುಷಿ ಅನ್ನರೈತಿ ಜನ ಕಜ ಊಳಲ್ಲಿ ಅಲ್ಲಿ ಇಪ್ಪನತ ನಡಕ್ಕೂ ಬತ್ತಿಂದು ಪಂಚಾಯತಿ ವರ್ಕ. ನಾನು ತುಲೆಗೆ ತೆನ್ ಪಾತ ಉಂಟು ಮಣ್ಣಿಂಜವರ ಪೋಂದುಲ್ಲೆ ಮಣ್ಣು ಅರ್ಜೆಂಟಿಗೆ ತಿಕ್ಕುಜಿ ಪಂದ್ ಐಕೆ ಒಬ್ನ ಅಲ್ಲೇ ದಿಪ್ನ ಅಂಬಿದ ಪೊಡಿ ಪತ್ತಾರ ಪೋಂದುಲ್ಲ ವಾ ತಾದೆಕ್ ಪಂಡ ಮಣ್ಣು ಗರಿಪೋಡು ಉಂದಿಚ್ಚಿ ಆ ಮಣ್ಣು ಗರಿಪೋಡು ಉಂದಿಚ್ಚಿ ಎಂಕ್ ಇಂಚನೆ ಮಲ್ಪೊಲಿ ಅತಾ ಇಟ್ಲಿದೆಟ್ ಪಾಡು ಉಂಟು ನಾನ ಬರ್ಪುನ. ಹಾಂ, ಎಂಕ್ ನಾನೊಂಜಿ ನಡಿಯರ್ ಇತ್ತುಂಡ ಅಪ್ಪ ಯಾನ್ ಆನಿ ಒಂದು ಪಾಡ್ತಿ ಇರ್ತನ ಆರೆಂಜ್ ದೈ ಅವು ಮಲ್ಲ ಆಯ್ತನ ಇಂಗ್ಲ ನಡೋಡು ಆತು. ಇಂಕ್ ಫ್ರೂಟ್ಸ್ ದೈ ಪೂರ ನಡ್ಪುನ ಮಸ್ತ್ ಇಷ್ಟ. ಐಟ್ ಇಂಟ್ರೆಸ್ಟ್ ಜಾಸ್ತಿ ಪೂದೈ ಇರ್ತಲ. ಬಟ್ ಒಂದೊಂಜಿ ನಡ್ತೆ ತಾಂದ್ ಪೂದೈ ನಡಿಯರ್ ಪೋಪುನ ಆತ. ಎಂಕ್ ಫ್ರೂಟ್ಸ್ ದೈ ಮಸ್ತ್ ಇಷ್ಟ. ನಿಕ್ಲೆಗ್ ಗೊತ್ತುಂಡಾ ಯಾನ್ ಏತ್ ಪೂದ. ಅಯ್ಯೋ, ಇಂದೊಂದು ಸಂಗೀತ ಅವ. ಎಂಕ್ ಇಷ್ಟನೇ ಇದಿಂದು ಸೌಂಡ್ ಕೇನ್ನ ಕಿರಿ ಕಿರಿ ಜೊತೆಲೆ ಜೋರೆ ಕೇನೊಂದುಂಡು. ಈ ವೀಡಿಯೋ ಇತ್ತೆ ಬಾರಿ ಜೋರು ಕೇಂಡು. ಇಂದೇ ಮರ ಒಂದು ದಾಯ್ತದ ಗೊತ್ತುಂಡಾ? ಅವಕಾಡೋತ ಬಟರ್ ಫ್ರೂಟ್ ದ ಮರ ಕೆಲವು ಚೂರು ಬಗ್ಗದ್ ಪೋತುಂಡು. ಹೂ ಅಲ್ಲೊಂಜಿ ಉಂಡು ರಡ್ಡ್ ಮರ ಉಂಡು. ಮರ ಪಂಡ ಎಲ್ಲಿ ಐತೆ ದೈ ಅವು ಏತ್ ವರ್ಷ ಮಸ್ತ್ ವರ್ಷ ಆತ ತಾಪ್ನ. ಇಂಚ ಇನ್ ವೆಯ್ಟ್ ಮಲ್ತೊಂದಿಲ್ಲ ಅವು ಆವಡೆ. ಎಂಕ್ ಅವು ಮಸ್ತ್ ಇಷ್ಟ ಆತಿನಿಯರ. ಸೊ ಅಂಚ ತಿತ್ತುಲಿ ಒಂದು ಗೊಬ್ಬರಗೆ ಎಂಕ್ಲ ಮುಚ್ಚಿ ಇಡ್ತನೇನಪ್ಪ ಮೂಲುಂಡು ಆನಿತ ಚೂರು ಇಂದೆನ್ ಪಾಡೊಂದು ಪೋಪುನ ನಾನ ತೆನ್ನಿತ್ತೆ ಇದಕ್ಕೆ ಈ ಪೆದೆಗ್ ಪಾಡ್ಕೊ. ಚಿಲಿತಾನೆ ಗೊಬ್ಬರ ಇಲ್ಲಲ್ಲಿ ದೀಡ್ದು ಬತ್ತೈತೆ. ಕೈ ಚಿಕ್ಕೊಂದಿರ ತೋಡು ಪೋಯವ. ಅಲ್ಲಿ ಅನ್ ರಡ್ಡ್ ವಿಶೇಷತೆಗೆ ವಿಶೇಷತ್ವ ಒಂಜಿ ಸ್ಪೆಷಲ್ ತುಯ್ಯೆ ನಿಗ್ಲೆ ತೋಯ್ ಪಾಪ ಅಲ್ಲೇ ಉಂಡವ ತುಲೆ. ಆ ಬರೀಟ್ ನಿಗ್ಲೆ ತೋಜುಂಡ ಏತ್ ಮಲ್ಲ ಡೆಂಜಿ ಪಂಡ ತುಲೆ ಕುಂಬಕಾರಿ ಏತ್ ಮಲ್ಲೆ ಉಂಡು ಮಂದ್ರೆ ತಿಕ್ಕುಜಿ ತಿಕ್ಕಂದು ನಂಕ್ ತುಲೆ. ಎಂದಾದಾಂಡ ಅಡ್ಕ ಬೇಕು ಬಲಿಪ್ಪುಂಡು ತುಲೆ. ತುಯ್ಯಾರತಿಗೆ ಏತ್ ಮಲ್ಲ ಡೆಂಜಿ ಇಂದೆ ದಾದ ಗೊತ್ತು. ಅವು ಏತ್ ಗೂಮೆಲ್ಲ ಕೈಟ್ ತಪ್ಪಿಸ ಒಂದು ಆತ್ ಮಲ್ಲ ಆತುಂಡ ಗೊತ್ತುಜಿ. ಪಾಪ ಏರ್ನ ಕೈಕ್ಲೆ ತಿಕ್ಕುನ ಬೊರ್ಚಿ ಆತ್ ಮಲ್ಲೆ ಆತುಂಡ ಉಪ್ಪಡವು. ಈ ನಾನೊಂಜಿ ಆನ್ ಉಪ್ಪು ಉಂಡ ಅಂಜಿ ಕುಂತಿ ಮೀನಿನ ತುಯ್ಯಾವ ಅಂಚ ಐನ್ ತೊಯ್ಪಕ ಬತ್ತೆ ಇಜ್ಜ ಅಂದಿತ್ತೆ. ಮೂಲೆ ತುಯ್ಯಾನ್ ಮೂಲೆ ಕೈ ಕೈ ಜಿಕ್ಕೊಂದು ಪೋಯಿನಾವ ಇಜ್ಜಿ ಪೋಂಡು. ಇದೇ ಉದ್ದ ಇತ್ತು ಕಿನ್ಯ ಕುಂತಿ ಮೀನು. ಕೊಂತಿಯ ಕುಂತಿಯ ಗೊತ್ತಿಜ್ಜಿ, ಕೊಂತಿಯ ಕೊಡು ಪೋಂಡು ತೋಜೊಂದು ಇಜ್ಜಿತ್ತೆ ಕೊಂತಿ ಮೀನು. ಅಂಚ ನಾನು ನಮ್ಮ ಇಲ್ಲಡೆ ಪೋಯಿ ಇಲ್ಲ ಪೋತು ದೈ ನಡುಡು ನಾನು ಅಲ್ಲೇ ತಿಕ್ಕುಕ ತುಲೆ. ನಮ್ಮ ಪಂತಿ ಪೆರೆಯೊಂದುಲ್ಲೇರು, ನಮ್ಮ ಇಲ್ಲ ಪೋಯಿ. ಅವು ನಾನು ಬರುವ ತಗೊಡು. ಹ್ಞೂ, ಯಾರ್ಯ ಮಸ್ತ್ ಕಂಡೆ ಇಪ್ಪಡೆ ಇಟ್ಟು ಬೇಗ ಆವಡು, ಬೇಗ ಆವಡು. ಪೂರ ಚಿಗಿರ್ ಬತ್ತನೆ ಇರ್ತದೆ, ತರೆ ಕಟ್ಟ ಅನ್ಕ ಅಪ್ಪಗೆ ಬೇಗ ಆಪುಂಡು, ಸೋಕ್ಲ ಆಪುಂಡು. ಇಂದೆಮ್ಮ. ನಾಲ್ ಬರ್ತದೆ. ಯಾರು ಯಾರು? ಅಯ್ಯ, ಪೊಡಿ ಮಾಡ್ತಾನ ಮರೈತಿ. ಅಯ್ಯನ ಸೈಡ್ ಅಂಚನೆ ದೀಡ ಅವು ಮೂಳು ಇದು ಆಪುಂಡು. ಸಟ್ ಸರ್ತ ಆಯ್ನಿರ್ತಕ್ಕ ಐನ ಮೇಲೆ ವಾಪಸ್ ಮಣ್ಣು ಮಂಟಾಂಡು. ಕಜೌತ ಗಾಡಿ ಬತ್ತುಂಡು. ನಾನಿತ್ತೆ ನಮ ತೋ ಪೋಯಿ ಈ ಒಲ್ ತಿಂಚಿದ ಎರ್ಮೈಲ್ ತಿಂಚಿದ ಕಜಾವ್ ಇಪ್ಪತ್ತಪ್ಪ ಇಟ್ಟು ಅವು ಲಾಸ್ಟ್ ಗೋಪಾಲಿಗೆ ಬತ್ತಾರ. ನಮ್ಮ ಕಜಾವ್ ರೆಡಿ ಬಲಮ್ಮ, ಪೋಯಿ ಗೊತ್ತು ಜನ ಹೊಡ್ತೀಯ ಬುಜ್ಜಿ. ಸೌಂಡ್ ಏನೊಂದುಂಡ ಅಲ್ತುಲೆ ಅಲ್ಲಡ್ತೀನಿ ಇತ್ತು ಅಂತ ಅಲ್ಲಿ ಕಜಾವ್ ಪತ್ತೊಂತಿತ್ತು. ಬ್ಯಾಕ್ ಕ್ಯಾಮ್ರಾ ಆನ್ ಮನ್ಪರೆ ಮಿತ್ತು. ಆ ಒಂದು ಇಜ್ಜಿ ಕೈ ಕಜಾವ್. ಆ ಬಾರುಂಡಿಯೇ ಕನ್ನಡ ಅತ್ತು ತುಳು ತುಳುಟ್ಟು ಬರ್ಪುಜಿ ಅಲೆಗೆ. ಯಾನು ಇತ್ತೊಂದು ಬರೋಂದಿಲ್ಲ ಒಂಬೊಂದು ಪೋಪ್ನ. ಓ, ನಿನ್ನ ಹಗುರುಂಡಯಾ ದಾಯ್ತ ಪೂರ ಪಾಡ್ಚರಿ. ನಮ್ಮ ದಾಯ್ತ ಪೂರ ತಿಂಜ ತಿರುಗುತ್ತುಜಿ. ಗಾಡಿಗೆ. ಅಮ್ಮ. ಅದಮ್ಮ. ಗೊತ್ತುಜಿ ಎಂಚ ಮಲ್ತಿರ್ತಕ. ಯಾನ್ ಕಟ್ಟುತ್ತಿಜಿ, ಯಾನ್ ಕಟ್ಟುತ್ತಿಜಿ. ಅಲ್ಲಿ ಬಾರಿಸೋ ಕಟ್ಟುದು ಬರುವಂತಾನೆ. ಎಂಕಲ್ಲ ನಾವೀರ ಅಂದೆ ಮುಗ್ಲಿನ ಇತ್ತು ಕಮ್ಮಿ ಉಂಡು, ಎಂಕಲ್ಲ ಇತ್ತುಂಡು ಏನ ಅಮ್ಮ. ನಾನು ನಮಗಿತ್ತುಜಿ ಏತ್ ದಾಯ್ತ ತಿಂಜ ಬೇರೆ. ಎಂಕಂದ ಅಂದಾಜಿ ಆಪು ಜಾವ ಈತ ಪಾಡ್ತೀರಿ. She ಎಡ್ಡೆ ಎಡ್ಡೆ ಬಕೆಟಿನ್ಲ ಪಾಡ್ತೀರವ. ಒಟ್ಟೆ ಆತು ಜವು ಪುದೈ ನಡ್ತಲಿ ಆತ. ಗಂಟೆ ಬರ್ತನ. ಒಂಜಿ ಬೊಲ್ಪುಗ್ ರೆಡಿ ಮಂತಿ ಇರ್ತ 4 ಗಂಟೆ ಅಂಡಿತ್ತೆ. ನಾನು ನೋಡ್ತಿ ಬತ್ತಲ್ ಕಜಾವ್ ಮುಂತು. ಎಂಕಲ್ಲ ಮೂಲುಂಡು ಕಜಾವ್ ಅಲ್ಲ, ಅಲ್ಲ ಉಂಡು. ತುಲು ಏ ಕಾಟು ಪಿದಾರ್ತ ನಾಲ ಅಮ್ಮನಗ್ ಪೋಯೆರು. ತುಲೆ ನಾಲರೆ ಅಂಡು ಅವು ಅಂಚಿ ಪೋತುಂಡು. ನಾಲ ಬತ್ತು ಜಾವ ಎಂಕ್ಲ ಟೊರಿತ್ನ ಆಯಿಲ್ ಮಾತ್ರ ರೆಡ್. ಹೌದಾ? ನಿದ್ದೆ ಇದ್ರೆ ಬರ್ತೇನೆ, ವೆಯ್ಟ್ ಮಾಡ್ತೇನೆ. ಅವಳ ನಿದ್ರೆ ನಿಜರ ಒಂದುಲ್ಲ. ಸತ್ಯವನ್ನುಡುದಂಡ ನಮ್ಮ ಕಾಳ ಊಟ ನರ್ತದದು ಗೋಡಿ. ಕೊಡು ಪಾಡ್ತು ಆತು ತೊಲಿ ಅಂದೆ ಬನ್ನಗಲ ಜಾಲಿ ಆತು. ತುಲೆ ಸಾಂಗ್ ಏನೋ ನಿಮಗ್ಲೆ. ಅಭಿ ಮುಗಿತಾತ ನೀನೇ ನೀನೇ. ಅವೇ ಸಾಂಗ್ ನಾಯಿಗೆ ಆಶ್ಚರ್ಯ. ತುಲೆಗೆ ಪುನೀತ್ ರಾಜ್ಕುಮಾರ್ನ ಸಾಂಗ್. ಪುನೀತ್ ರಾಜ್ಕುಮಾರ್. ಹಲೋ. ಸೊ ಎಂಕ್ಲೆನ ಆಂಡ್ ತುಲೆ. ಪೂರ ದೆತ್ತೊಂದು ಬತ್ತ. ಆಂಡ್ ಎಂಕಲ್ನ ಕಜಾತ ಇನಿ ಕೆಲಸ ಮುಗೀಂಡ್. ಉಂದಾತಿತ್ತೆ ಇನಿ ಕಜಾತ ವಿಡಿಯೋ. ಈ ವಿಡಿಯೋ ನಿಗ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನನ್ನ ಎಲ್ಲದ ವಿಡಿಯೋ ಬಾಯ್. ನಿಗ್ಲ ಪಂಚಾಯತಿಲ್ಲ ಕನಪೇರ ಕಜಾವ್ ಪೂರ ಅಂದ್ ಕಮೆಂಟ್ ಮನ್ಪುಲೆ ಪನೊಂತು. ರಿಸಿಪ್ಟಿಕ್ನ. ನನ್ನ ಎಲ್ಲದ ವಿಡಿಯೋ ಬಾಯ್. ರಿಸಿಪ್ಟ್.